ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 30/3/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಶುಕ್ಲೇಶ್ವ ಬಾಪಡ್ತು ರಚನೆಯ ಈ ರುದ್ರಜ್ಞಾನ ಯಜ್ಞನು ನಿಕ್ಲು ಮಸ್ತು ಮಸ್ತು ಸಂಭಾಳನೆ ಮಲ್ಕೊಡಾಪನು. ಇಂದು ಸ್ವರಾಜ್ಯನು ಪಡೆಯರೆಗಾದ ಬೇಹದ್ದು ಯಜ್ಞ ಆದುಂಡು. ಪ್ರಶ್ನೆ: ಈ ರುದ್ರಯಜ್ಞದ ಪ್ರತಿ ವಾ ಜೋಗುಲಿಗೆ ಗೌರವ ಉಪ್ಪುಂಡು? ಉತ್ತರ: ಏರು ಇಂದೆತ ವಿಶೇಷತೆನ ತೆರಿಯೊಂದುಪ್ಪೆರೋ ಅಕಲಿಗೆ ಇಂದೆತ ಪ್ರತಿ ಗೌರವ ಉಪ್ಪುಂಡು. ನಿಕ್ಲೆ ತೆರಿದರು ಈ ರುದ್ರಯಜ್ಞರದು ಎಂಕುಲು ಕವಡೆದ್ದು ವಜ್ರ ಸಮಾನಾಪ. ಇಂದೆಟ್ ಇಡೀ ಪರತು ಪ್ರಪಂಚ ಸ್ವಾಹ ಆಪುಂಡು. ಈ ಪರತು ಶರೀರವನ್ನು ಸಹ ಸ್ವಾಹ ಮಲ್ಕೊಡಾಪುಂಡು. ಯಜ್ಞುಡು ವಿಜ್ಞಾಪನಂಚಿನ ಒವ್ವೇ ನಿಯಮಗೂ ವಿರುದ್ಧವೈನ ಕರ್ಮ ಮಲ್ಬೆರವಲ್ಲಿ ಏಪ ಇಂದೆತ ಪ್ರತಿ ಗೌರವ ಉಪ್ಪುಂಡು ಅಪಗನೆ ಗೌರವ ಹೊಂದಿಯರ ಸಾಧ್ಯ. ಗೀತೆ. ಮಾತೆ ಓ ಮಾತೆ ಈರೆ ಮಾತೆನಲ ಭಾಗ್ಯ ವಿಧಾತೆ. ಓಂ ಶಾಂತಿ. ಜೋಕುಲು ಗೀತೆನು ಕೇಂಡರು ಏರು ಇನ್ನೇನು ರಚನೆ ಮಲ್ತಿರೋ ಅಕ್ಲಂತೂ ಈ ಅಪ್ಪನ ಬಗ್ಗೆ ತಿಳಿಯೊಂದಿನೇ ಇಜ್ಜಿ. ಜಗದಂಬೆ ಪನ್ಪುನ ಪುದರ್ನು ಕೇಂದೇರು ಅಂಡ ಆರು ಏರು ಹದುಲ್ಲೇರು ಎಂಚಿನ ಮಲ್ತು ಪೋಯಿರು ಪನ್ಪುನ ನಿಕ್ಲು ಜೋಕುಲ್ನ ವಿನಃ ಏರುಗಳ ತಿಳಿದಿಸಿ. ಜಗದಂಬೆ ಉಲ್ಲೇರು ಐದವರ ಅವಶ್ಯವಾದ ಅಪ್ಪಲ ಉಲ್ಲೇರು ಜೋಕುಲ ಉಲ್ಲೇರು. ಏರು ಜಗದಂಬೆನ ಕೈತಲ್ ಪೋಪಿರೋ ಅಕಲ ಬುದ್ಧಿಡಿ ತಿಳುವಳಿಕೆ ಇಜ್ಜಿ. ಕೇವಲ ಮೂರ್ತಿದ ಪೂಜಾರಿಯಾದುಲ್ಲೇರು. ದೇವಿನೆದುರುಡು ಪೋದು ನಟ್ಟುಯಿರು ಇತ್ತೆ ಇಂದು ರಾಜಸ್ವ ಅಶ್ವಮೇಧ ಅವಿನಾಶಿ ರುದ್ರಜ್ಞಾನ ಯಜ್ಞವಾದಂಡು. ಇಂದೆತ್ತ ರಚಯಿತಲ ಮಾತಾಪಿತಾದುಲ್ಲೇರು. ತತತ್ವಂ ನಿಕುಲ ಸಹ ಯಜ್ಞದ ರಚಯಿತಾದುಲ್ಲೇರು. ನಿಕುಲು ಮಾತೆರ್ಲೆ ಯಜ್ಞದ ಸಂಭಾಳನೆ ಮಲ್ಕೊಡಾಪುಂಡು. ಯಜ್ಞದ ಪ್ರತಿ ಮಸ್ತ್ ಗೌರವ ಬೋಡು. ಯಜ್ಞದ ಪೂರ್ಣ ಸಂಭಾಳನೆ ಮಲ್ಕೊಡಾಪುಂಡು. ಇಂದು ಪ್ರಧಾನ ಕೇಂದ್ರವಾದಂಡು. ನಲ್ಲ ಶಾಖೆಲುಂಡು ಮಮ್ಮ ಪಾಪ ಬೊಕ್ಕ ನಿಕುಲು ಜೋಕುಲು ನಿಕುಲು ಮಾತೆಲ್ಲ ಈ ಯಜ್ಞದ ಮೂಲಕ ಭವಿಷ್ಯಡು ವಚ್ಚ ಸಮಾನ ಹೊಂದುಲ್ಲಾರು. ಆಯ್ದವರ ಇಂಚಿನ ಯಜ್ಞನು ಏತು ಸಂಭಾಳನೆ ಮಲ್ಪುಡು ಬೊಕ್ಕ ಗೌರವ ಕೊರಡು. ಏತೊಂಜಿ ಪ್ರೀತಿ ಇಪ್ಪುಂಡು. ಇಂದು ಎಂಕುಲ್ನ ಅಪ್ಪೆ ಆಯ್ನ ಜಗದಂಬನ ಯಜ್ಞ ಆದುಂಡು. ಮಮ್ಮ ಬಾಬನ ಯಜ್ಞ ಪಂಡ ಎಂಕುಲ್ನ ಯಜ್ಞಲಾದುಂಡು. ಯಜ್ಞದ ವೃದ್ಧಿ ಮಲ್ಪೊಡಾಪುಂಡು. ಯಜ್ಞಡು ಮಸ್ತ್ ಜೋಕುಲು ಬತ್ತು ತಮ್ಮ ಅಪ್ಪರದ ಆಸ್ತಿನ ಪಡೆಯರೆ ಭಲೆ ತಾನು ದೆತೊಂಡ್ರೆ ಸಾಧ್ಯ ಇಜ್ಜಿ. ಪುರುಷೋತ್ತಿಜ್ಜಿ ಪಂದಿತ್ತನ್ನ ಬೇತೆಗೆಲಗಾಂಡಲ ನಿಮಂತ್ರಣ ಕೊರಡು. ಇಂದೆತ ಪುದರೆ ಅದುಂಡು ರಾಜಸ್ವ ಅಶ್ವಮೇಧ ಯಜ್ಞ ಜ್ಞಾನಯಜ್ಞ. ಇಂದೆರ್ದು ಸ್ವರಾಜ್ಯ ತಿಕ್ಕೊಂಡು ಈ ಯಜ್ಞಡು ಪರತ್ತು ಶರೀರವನ್ನು ಸಹ ಸ್ವಹ ಮಲ್ಪೊಡಾಪುಂಡು. ಬಲಿಹಾರಿ ಆವಡಾಪುಂಡು. ಯಜ್ಞ ಪಂಡ ಒವ್ವೇ ಇಲ್ಲತ್ತು ಇನ್ನು ಬೇಹದ್ದದ ಪಾತೆರಾದುಂಡು. ವಾ ಯಜ್ಞಡು ಇಡೀ ವಿಶ್ವನೇ ಸ್ವಾಹ ಆಪುಂಡು. ದುಂಬು ಪೊಯ್ಲೆಕ ನಿಕ್ಲು ತೂಪರು ಈ ಯಜ್ಞಗೂ ಗೌರವ ಏತೊಂಚಿ ಗೌರವ ಕೊರ್ಪೆರು. ಮುಲ್ಪ ಮಸ್ತ್ ಜನಕ್ಕೂ ಇಂದೆತ ಪ್ರತಿ ಗೌರವನೇ ಇಜ್ಜಿ. ಇತೊಂಜಿ ಜನ ಯಜ್ಞದ ಜೋಕುಲುಲ್ಲೇರು. ಪೊಸ ಪೊಸ ಜೋಕುಲು ಜನ್ಮ ಪಡೆಯೊಂದುಲ್ಲೆರ್. ಐದವರ ಯಜ್ಞದ ಪ್ರತಿ ಏತೊಂಜಿ ಗೌರವ ದೇವರು ಅನ್ನ ಮಸ್ತ್ ಜನಕ್ಕೆ ಇಂದೆತ ಪ್ರತಿ ಬೆಲೆನೇ ಇಜ್ಜಿ. ಇದು ಈತು ಮಲ್ಲ ಯಜ್ಞ ಆದುಂಡು. ಒಯ್ದು ಮನುಷ್ಯರು ಕವಡೆರ್ದು ವಜ್ರ ಸಮಾನ ಭ್ರಷ್ಟಾಚಾರ್ಯರ್ದು ಶ್ರೇಷ್ಠಾಚಾರ್ಯ ಪೆರು ಐನದವರ ಬಾಬನ ತಿರಿಪೆಯರು ಭಲೆ ಯಜ್ಞನು ರಚನೆ ಮಲ್ತೊಂದು ಪುಲೆ ಐಟು ಒರಿ ಶ್ರೇಷ್ಠಾಚಾರ್ಯ ಅಂಡಲ ಸಹ ಅಹೋ ಸೌಭಾಗ್ಯ. ಏತೊಂಜಿ ಲಕ್ಷಾಂತರ ಜನಕುಲುಲ್ಲೇರು. ಅಂಡಲ್ಪ ಏರು ಶ್ರೇಷ್ಠಾಚಾರ್ಯ ಪೂಜೆರು. ಮುಲ್ಪ ಅಂಡಲ ಕೇವಲ ಮೂಜಿ ಹೆಜ್ಜೆದಾತು ಭೂಮಿ ಬೋಡು. ಏರೆ ಬತ್ತಂಡಲ ಸಹ ಒರಾನೆ ಅಕಲ ಜೀವನ ಸುಧಾರಣೆ ಅವಡು. ಯಜ್ಞದ ಪ್ರತಿ ಏತೊಂಜಿ ಗೌರವ. ಬಾಬಾ ಎಂಕುಲು ಎಂಕುಲ್ನ ಇಲ್ಲಲು ಸೇವಾ ಕೇಂದ್ರ ದೆಪ್ಪುನನೆ ಪಂದು ಮಸ್ತ್ ಜೋಕುಲು ಬಾಬಾ ಪತ್ರ ಬರೆಪೆರು. ಬಾಬಾ ತೆರಿಪೇರು ಎಡ್ಡೆವು ಜೋಕುಲೆ ಭಲೆ ಯಜ್ಞ ಭೂಮಿನ ಮಲ್ಪುಲೆ ಕೆಲವೆರ್ನ ಕಲ್ಯಾಣ ಅಂಡಲಾಪುಂಡು. ಈ ಯಜ್ಞದ ಮಹಿಮೆ ಮಸ್ತ್ ಭಾರಿ ಆದುಂಡು. ಯಜ್ಞದ ಭೂಮಿ ಆದುಂಡು. ಮುಲ್ಪ ಜೋಕುಲು ಬೇತೆಕ್ಲ ಕಲ್ಯಾಣ ಮಲ್ತೊಂದುಪ್ಪೇರು. ಇಂಚಿನ ಯಜ್ಞಗೂ ಮಸ್ತ್ ಮಾನ್ಯತೆ ಉಂಡು. ಅಂಡ ಪೂರ್ಣ ಜ್ಞಾನ ಇಜ್ಜಂದಿನ ಕಾರಣ ಏತೊಂಜಿ ಗೌರವನು ಈತೊಂಜಿ ಗೌರವನು ದೀಪುಜೀರು. ಯಜ್ಞಡು ವಿಘ್ನನು ಪಾಟ್ನಕುಲು ಮಸ್ತ್ ಜನಪ್ಪೇರು. ಇಂದು ಶಿವ ಬಾಬನ ಯಜ್ಞ ಆದುಂಡು. ಐದವರ ಮಾತಾಪಿತರು ಒಟ್ಟಿಗೆ ಉಳ್ಳಿರು. ಈ ಮಮ್ಮ ಬಾಬಾರ್ದು ಎಂಚಿನಲ ತಿಕ್ಕೊಚಿ ಮಾತಲ ಬೇಹದ್ದದ ಬಾಬಾರ್ದೆ ತಿಕ್ಕೊಂಡು ಆರು ಒರಿಯಾದುಳ್ಳಿರು. ಶರೀರಧಾರಿಲೆಗು ಮಮ್ಮ ಬಾಬಾ ಪಂದು ಪನುಡಾಪನು. ನಿರಾಕಾರಗಂತೂ ಶರೀರ ಇಚ್ಚಿ ಐನಿರ್ದವರ ಬಾಬಾ ತಿರುಪವಿರು. ಈ ಸಾಕಾರಿ ಬಾಬನ್ಲ ನಿಕ್ಲು ತೂರ್ಚಿ ಎನ ನೊರಿಯನ ನೆನಪು ಮಲ್ಪುಲೆ. ಈ ಬ್ರಹ್ಮಲ ಸಹ ಎನನೆ ನೆನಪು ಮಲ್ಪಿರು. ಚಿತ್ರನು ತೋಜ್ಪವಿರು. ರಾಮ ಕೃಷ್ಣ ಬ್ರಹ್ಮ ಇಂಚಿನಕ್ಲು ಮಾತ್ರಲ ಭಗವಂತನೇ ನೆನಪು ಮಲ್ಪಿರು. ವಾಸ್ತವಡ ಅಲ್ಪ ಏರ್ಲ ನೆನಪು ಮಲ್ಪುಜಿ ರಕ್ಲಿಗೆ ಪ್ರಾಲಬ್ಧ ತಿಕ್ಕೊಂಡು ಐತವರ ಭಗವಂತ ನೆನಪು ಮಲ್ಪನ ಅವಶ್ಯಕತೆ ದಾದವನು. ಎಂಕುಲು ಪತಿತಾದುಲ್ಲ ಆಯ್ನದವರ ಭಾವನೆಯರಗಾದ ಎಂಕುಲಿ ಬಾಬನ್ನು ನೆನಪು ಮಲ್ಪಡ ಮಹಿಮೇಲೆ ಸಹ ಆ ನೊರಿಯನ್ನೇ ಆದುಂಡು. ಆರ್ನ ಕಾರಣ ಬೇರೆಗೆ ಬ್ರಹ್ಮ ಮಾನ್ಯತೆ ಬೇರೆಗೆ ಮಾನ್ಯತೆ ಉಂಡು. ಇತ್ತೆಂತೂ ಒವ್ವೇ ದೇಹದಾರ ನೆನಪು ಮಲ್ಪರಬಲ್ಲಿ. ದೇಹದಾರಿದ್ದು ಆರ್ನ ಪರಿಚಯ ತಿಕ್ಕೊಂಡು ಅನ ನೆನಪು ಮಾತ್ರ ಶಿವ ಬಾಬನ ಮಲ್ಕೊಡಾಕೊಂಡು ಈ ಬ್ರಹ್ಮಲ ದೇಹದಾರಿ ಆದುಲ್ಲಿರು ಮಾತೆಲ್ಲ ಪರಿಚಯ ಕೊಡ್ಪೇರು. ಅನ ಇಂಚಿನ ತಿಳುವಳಿಕೆ ಹಿನ ಜೋಕುಲು ಮಸ್ತ್ ಜನಲ್ಲಿರು. ಅಕುಲು ನೇರವಾದ ಶಿವಬಾಬನ ಪ್ರೇರಣೆ ದೆಂಕುಲು ಜ್ಞಾನವನ್ನು ದೆತೊನೊಂದುಲ್ಲ ಬಂದು ಪನ್ಪೇರು. ಒಂಜಿ ವೇಳೆ ಈ ರೀತಿ ಇತ್ತಿನೇ ಅಂಡ ಈ ರಥೊಟ್ಟು ಬಾಬಾ ಬರ್ಪುನ ಅವಶ್ಯಕತೆ ಅಂಡಲ ಇಂಚಿನ ಈ ಸಾಕಾರಿ ಬಾಬನೊಟ್ಟಿಗೆ ಎಂಕ್ಲಿ ದಾದ ಕೆಲಸ ಬಂದು ತೆರಿಯುನ್ನಕುಲ್ಲ ಉಳ್ಳೇರು. ಅಂಡ ಬಾಬಾ ತೆರಿಪೇರು ಜೋಕ್ಲೆ ಮನ್ಮನಾಭವ ಏನಾನು ನೆನಪು ಮಲ್ಪಲೆ. ಅಂಡ ಎಲ್ಲ ಸಹ ಬೇರ್ನ ಮೂಲಕನೇ ತೆರಿಪತ್ತೆ. ಆಯ್ದವರ ಬೆರೆಗ್ಲ ಗೌರವ ಕೊರುಡು. 7 ನಂಬರ್ ವಾರು ಸಿಂಹಾಸನದ ಮಿತ್ತು ಕುಲ್ನಕ್ಲಾರ್ ಆದುಲ್ಲಿರೋ ಅಕುಲೆ ಗೌರವ ಕೊಡ್ತೇವೆ. ಮಮ್ಮ ಬಾಬಾ ಸುರುಕು ರಾಜ ಸಿಂಹಾಸನದ ಮಿತ್ತು ಕುಲ್ವೇರು ಕುಡಾರೇನು ಫಾಲೋ ಮಲ್ಕೊಡಾಕೊಂಡು ಮಸ್ತ್ ಪ್ರಜೆಕ್ಲೇನು ತಯಾರು ಮಲ್ಕೊಡಾಕೊಂಡು ಪದವಿ ಮಸ್ತ್ ಉನ್ನತವಾದುಂಡು. ಓವೇ ಓಡಿನ ಪಾತೆರೆಜ್ಜಿ ವಿಮಾನುಡು ಎರಾಂಡಲ ಪೊಸಬೆರು ಕುಲ್ಲಂಡರಡ ಕೋಡಿಯರು ನಲ್ಲ ಕೆಲವೆರು ತೂದು ಚಂದ್ರ ಗಹಮುಟ್ಟಗಲ ಪೋಂದುಪ್ಪಿರು ಮಾತಲ ಅಭ್ಯಾಸದ ಪಾತೆರತ್ತೆ ಅಂಡ 5 ದಾಲ ಲಾಭ ಉಪ್ಪುಜಿ. ಇಂದೆಲ್ಲ ನಿಕ್ಲು ತೆರಿಯೊಂದರು ಚಂದ್ರಗಹೊಟ್ಲ ಇಂಕ್ಲು ರಾಜಧಾನಿನ ಕಟ್ಟೊಂದುಲ್ಲ ಬಂದು ಅಕುಲು ತೆರಿವಿರು. ಅಂಡ ಅವು ದಾನ ದಾಲ ಆಪುಜಿ. ಇಂದು ಅವನತಿ ಅತ್ತೆ ಉತ್ಥಾನ ಬಕ್ಕ ಪತನಲ್ಲ ಸಹ ಜೋಕುಲು ತೆರಿಯೊಂದಿರು. ಈ ಲಕ್ಷ್ಮೀನಾರಾಯಣಿಯರು ರಾಜ್ಯ ಭಾರ ಮಲ್ತೊಂದಿರಂದು ಚಿತ್ರಲ ಉಂಡು. ಇತ್ತೆತ್ತಂತೂ ತುಲೆ ಭಾರತ ಏತು ಬಡ ದೇಶ ಆದುಂಡು. ಇಂದು ಸತ್ಯ ಪಾತೆರಾದುಂಡು. ಅಕುಲ ಇನ್ನೇನು ಸ್ಪಷ್ಟವಾದ ಬರೆತಿರು. ಐದವರ ಏನು ಚಿತ್ರಗಳು ತೊಜಿಪೌಡು ಸತ್ಯಗೊಟ್ಟು ವಜ್ರ ವೈಡೂರಿದ ಮಹಲ್ಲು ಮೆನ್ಕೊಂದುಪ್ಪುಂಡು ಮುಲ್ಪ ಕವಡೆಲು ಪನ್ಪುನಿ ತೊಜಿಪೋರು. ಸುರುಕು ಕವಡೆಲು ಚಲವಣೆ ಹಿಡಿತ್ತಂಡು ಗುರು ದ್ವಾರುಡು ಕವಡೆನು ದಿವಂದಿತ್ತೇರು. ಇತ್ಯಂತ ಏರ್ಲ ಕಾಸನ್ ಸಹ ದೀಪುಚೇರು. ಏನಿದ ಚಿತ್ರ ಮಸ್ತ್ ಎಡ್ಡೆ ಅದುಂಡು ನೆಟ್ಟು ನಿಕ್ಲು ಮಸ್ತ್ ಬರೆಯೋಲಿ. ಮಮ್ಮ ಬಾಬನ ಜೊತೆ ಮಸ್ತ್ ಜೋಕುಲ್ನ ಚಿತ್ರಳ ಉಪ್ಪಡು ಬೊಕ್ಕ ಮೇಲ್ಬಾಗೋಡು ಆತ್ಮದ ವೃಕ್ಷವನ್ನು ತೊಜ್ಪಲೆ ಹೊಸ ಹೊಸ ಚಿತ್ರಗಳು ತಯಾರಾವಂದು ಹೋಕೊಂಡು ಇಂದೆರ್ದು ತಿರುಪೇರೆಗಳ ಸಹಜ ಆದುಪ್ಪು. ಎಂಚ ಉತ್ಥಾನ ಬೊಕ್ಕ ಪತನ ಆಪುಂಡು. ಎಂಕ್ಲು ನಿರಾಕಾರಿ ಪ್ರಪಂಚಡು ಪೋದು ಕೂಡ ಸಾಕಾರಿ ಪ್ರಪಂಚಡು ಬರ್ಪ ಕೂಡ ತೆರಿಪೇರೆ ಮಸ್ತ್ ಸಹಜ ಆದುಪ್ಪುನು. ಒಂಜಿ ವೇಳೆ ಅರ್ಥ ಐಜಿ ಬಂದಿತ್ತಂಡ ಅಕ್ಲ ಅದೃಷ್ಟೋಡು ಇಜ್ಜಿ ಬಂದು ತೆರಿಲೆ ನಾಟಕ ಸಾಕ್ಷಿ ಆದಿತ್ತದು ತೂವಡಾಪುಂಡು. ಜೋಕ್ಲಿಗೆ ಯಜ್ಞದ ಪ್ರತಿ ಮಸ್ತ್ ಗೌರವ ಕೊಡು. ಯಜ್ಞದ ಒಂಜಿ ಪೈಸಲ್ನ ಸಹ ಅನುಮತಿ ಇಜ್ಜಂದೆ ದೆತೊಂಡ ಬಲ್ಲಿ. ಮಾತಾಪಿತರ್ನ ಅನುಮತಿ ಇಜ್ಜಂದೆ ಬೇತಕ್ಲೆ ಕೊರುಪುನವು ಮಹಾನ್ ಪಾಪ ಆದುಂಡು. ನಿಕುಲಂತ ಜೋಕ್ಲಾದುಲ್ಲ ರೈದವರ ವಾ ಸಮಯಡ್ ಎಂಚಿನ ಬೋಡಾನಲ್ಲ ತಿಕ್ಕೊಂಡು ಆಯ್ನದವರ ಹೆಚ್ಚಿಗೆ ತಂದು ದೀವನ್ ನಿದಾಯ ತಿಕ್ಕೊಂಡು ಇಜ್ಜೋ ಬಂದು ಆಲೋಚನೆ ಮಲ್ಪೇರು. ಅಂಡ ಇಂಚ ಇಂಚ ತೆರಿದು ದೀವನ್ ನೆರೆದವರ ಕೂಡ ಮನಸ್ಸು ತಿನ್ಪುಂಡು. ದೇಪಂಡ ಇಂದು ನಿಯಮ ವಿರುದ್ಧವೇನ ಕೆಲಸತ್ತೆ. ನಿಗಳಿಗೆ ಏಪ ಎಂಚಿನ ಬೋಡಾನಲ ಯಜ್ಞರ್ದು ತಿಕ್ಕೊಂಡು ಬಾಬಾ ತೆರಿಪದಿರು ಅಂತ್ಯ ಕಾಲೋಡು ಏರು ಬೋಡಾನಲ ಸೈಪೇರು ಆಯ್ನದವರ ಅಂತ್ಯ ಸಮಯದ ಏರು ಪಾಪ ಮಲ್ಪೇರು. ಆಕಲಿಗೆ ಆ ಹಾಲು ಮಾತಲ ಎದುರುಡು ನೆನಪು ಬರಂದು ಆಯ್ನದವರ ಬಾಬಾ ಏಪಲ ತೆರಿಪವೇರು ಜೋಕ್ಲೆ ಉಲಗೆ ಒವ್ವೆ ದ್ವಂದ್ವ ಉತ್ಪರವಲ್ಲಿ ಹೃದಯ ಸ್ವಚ್ಛವಾದಿತ್ತಂಡ ಅಂತಿಮ ಕ್ಷಣಟು ಇಂಚಿನಾಲ ದುಂಬು ಬರ್ಪುಚಿ. ಯಜ್ಞರ್ದು ಮಾತಲ ತಿಕ್ಕೊಂದಪ್ಪನು ಮಸ್ತ್ ಜೋಕ್ಲುಳ್ಳಿರು ಏರ್ನ ಕೈತಲಗು ಮಸ್ತ್ ಕಾಸುಂಡು. ಆಕಲಿಗೆ ಬಾಬಾ ಪನ್ಪಿರು ಅವಶ್ಯಕತೆ ಪುನಗ ಕೇಂದು ಕನಪವ ಪಂಡ ಅಗತ್ಯ ಪುನಗ ಕೇಂದು ಕನಪವ ಬಾಬಾ ಅವಶ್ಯಕತೆ ಬುಡ್ನಗ ತೆರಿಪಲೆ. ಎಂಗುಲು ಕುಲ್ದಾ ಪಂದು ಪನ್ಪೇರು ಭಲೆ ಪವಿತ್ರಾದ ಪೂಜೆ ಆಹಾರ ಪಾನ್ಯ ಪತ್ಯೊನ್ಲಾ ದೀಪುಜೇರು. ಆಂಡ ಈ ಪ್ರತಿಜ್ಞೆ ಮಲ್ಪೇರು ಬಾಬಾ ಎಂಗ್ಲ ಕೈತಲ್ ಮಸ್ತ್ ಕಾಸುಂಡು ಅವು ಅಂಚನೆ ಸಮಾಪ್ತಿ ಆಪುಂಡು ಮದ್ಯೊಡೆ ರಾಂಡಲ ತಿಂದು ಬಿಡ್ಪೇರು. ಐನದವರ ನಿಕ್ಲೆಗೆ ಏಪ ಬೋಡು ಅಪಗ ಕೇಂದು ಪಡೆಲೆ ಪಂದು ಪನ್ಪೇರು. ಐಕ್ ಬಾಬಾ ಪನ್ಪೇರು ದೇತೊಂದು ಎಂಕ್ಲ ಆಂಡಲ ಎಂಚಿನ ಮಲ್ಪುನಿ ಇಲ್ಲು ಕಟ್ಟವಂಡ ಕಾಸು ತನ್ನಾತಿಗೆ ಬರ್ಪುಂಡು. ಇಲ್ಲಲ್ಲಿ ಮಸ್ತ್ ಜೋಕುಲು ಕುಲ್ದೇರು ಐದವರ ಅಂಚಿನ ಜೋಕುಲ ಸಹ ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಪ್ರಜೆಕ್ಲೆಡ್ಲ ಸಹ ಹೂವೆ ಕಡಿಮೆ ಪದವಿ ಇಚ್ಚಿ ರಾಜ್ಯದ ಕೆಲವರು ಸಾಹುಕಾರ್ಯರು ಮಸ್ತ್ ಧನವಂತ ಆದುಪ್ಪೇರು. ಆಯ್ನದವರ ಉಲಗೆ ಹೂವೆ ಇಂಚಿನ ವಿಚಾರ ಮಲ್ಪೆರಬಲ್ಲಿ ನಿಕ್ಲ ಪ್ರತಿಜ್ಞೆಯಾದುಂಡು ಬಾಬಾ ಈರು ಎಂಚಿನ ತಿನ್ಪವರೋ ಐನೇ ತಿನ್ಪ ಈ ರೀತಿ ಪಂಡಿನ ಬೊಕ್ಕ ಐತಲೆಕ್ಕನೆ ನಡತಿಚಿ ಬಂದಿತ್ತಿನ ದುರ್ಗತಿಯಾದ ಬಿಡುಗುನು. ಬಾಬಾ ಸದ್ಗತಿ ಕೊರ್ರ ಬೈದಿರು ಒಂಜು ವೇಳೆ ಶ್ರೇಷ್ಠ ಪದವಿಯನ್ನು ಪಡೆಯಿಸಿ ಬಂದಿತ್ತನ್ನ ದುರ್ಗತಿ ಇತ್ತು ದುರ್ಗತಿ ಬಂದೆ ಪನ್ನೋಡು ಅಪ್ಪನತ್ತೆ. ಸತ್ಯಗೊಟ್ಲ ಸಹ ಮಸ್ತ್ ಸಾಹುಕಾರ್ಯರು ಕೆಲವರು ಕಡಿಮೆ ಪದವಿ ದಕ್ಕಲು ಕೆಲವರು ಉನ್ನತ ಪದವಿ ದಕ್ಕಲು ಇರುತ್ತೆ. ನಿಕ್ಲು ಜೋಕ್ಲು ಶ್ರೀಮಂತ ಲೆಕ್ಕ ಪುರುಷಾರ್ಥ ಮಲ್ಕೊಡಾಪುಂಡು ತನ್ನ ಮತದ ನಡತಡ ನಿಕ್ಲಿಗೆ ಮೋಸ ಮಲ್ತೊನಾರು. ಇಂದು ಶಿವಬಾಬಾ ರಚನೆ ಮಲ್ತಿನ ಜ್ಞಾನಯಜ್ಞ ಅದುಂಡು ಇಂದಿತ ಬುದರೆ ಅದುಂಡು ರಾಜೇಶ್ವ ಅಶ್ವಮೇಧ ಅವಿನಾಶಿ ರುದ್ರಜ್ಞಾನಯಜ್ಞ. ಶಿವಬಾಬಾ ಬತ್ತದ ಸ್ವರಾಜ್ಯನು ಕೊರ್ಪೇರು ಏರ್ನ ಅದೃಷ್ಟರಿಜ್ಜೋ ಪುದರು ಪ್ರಸಿದ್ಧ ಆದಜ್ಜೋ ಅಂಚಿನಕ್ಲ ಬಾಯರ್ದು ಎಡ್ಡೆಡ್ಡೆ ವಿಚಾರಗಳು ಪಿದೈ ಬರಪುಜಿ. ಏರೆಗ್ಲ ತೆರಿಪಾನ್ಲ ಇಜ್ಜಿ ಪುದರ್ ಪ್ರತ್ಯಕ್ಷರೇ ನಲ್ಲ ಸಮಯ ಉಂಡು. ಆ ಕಾರಣ ತೆರಿಪಾನ ಸಮಯದ ಮುಖ್ಯ ಮುಖ್ಯ ಪಾತ್ರಗಳು ಮರೆತು ಹೋಗ್ತವೆ. ನೆಲ ಸಹ ತೆರಿಪಾಡು ಸ್ವರಾಜ್ಯನು ಪಡೆಯರೆಗಾದಿಂದು ರಾಜಸ್ವ ಅಶ್ವಮೇಧ ಅವಿನಾಶಿ ರುದ್ರಜ್ಞಾನ ಯಜ್ಞ ಅದುಂಡು. ಇನ್ನೇನು ಬೋರ್ಡದ ಮಿತ್ತು ಬರಲಿ ಈ ಯಜ್ಞಡು ಭರತ್ ಪ್ರಪಂಚ ಮಾತಲ ಸ್ವಾಹಾದ ಬಿಡ್ಕೊಂಡು ಇಂದೇಕಾದೆ ಈ ಮಹಾಭಾರತ ಲಡಯಿಂತುದುಂಡು. ವಿನಾಶಗು ಸುರುಕಿ ಸ್ವರಾಜ್ಯದ ಪದವಿನು ಪಡೆಯುಡು ಬಂದಿತ್ತನ್ನ ಬತ್ತದು ಪಡೆಯುನ್ಲಿ ಬೋರ್ಡದ ಮಿತ್ತಂತೂ ನಿಗುಲು ಮಸ್ತ್ ಬರೆಯುಲಿ. ಐಟು ಗುರಿ ದೇಲ ಸಹ ಬತು ಬಿಡ್ಕೊಂಡು ಕೆಲ ಭಾಗಡು ಬರಲಿ ಸ್ವರಾಜ್ಯ ಪದವಿ ಸಿಕ್ಕೊಂಡು ಏತು ಸಾಧ್ಯನೋ ಆತು ಸ್ಪಷ್ಟ ಬರವಣಿಗೆ ಪಡೆ. ಒಯ್ನಿ ಏರೆ ಓದುಂಡಲ್ಲ ಸಹ ಅರ್ಥಾಪನ ಚೆಪ್ಪಾಡು ಇಂಚೆಂಚ ಬೋರ್ಡುನು ಮಲ್ಪಲೆ ಈ ಶಬ್ದನು ಅವಶ್ಯವಾದ ಬರಲಿ ಬಂದು ಬಾಬಾ ಆದೇಶ ಕೊರ್ಪೇರು. ದುಂಬು ಪೊಯ್ಲಕನೆ ಮಸ್ತ್ ಈ ಯಜ್ಞದ ಪ್ರಭಾವ ಬೂರುಂಡು ಬಿರುಗಾಳಿ ಅಂತೂ ಮಸ್ತ್ ಬರ್ಪುಂಡು ಸತ್ಯದ ಧೋನಿ ಗದ್ದುನನೆ ಹೊರತು ಮುರುಕುಜಿ ಬಂದು ಪನ್ಪೇರು. ಆಯ್ನದವರ ಇತ್ತೆ ಕ್ಷೀರ ಸಾಗರದ ಕಡೆ ಪೋಡಾಪುಂಡು. ಆಯ್ನದವರ ವಿಷಯ ಸಾಗರದ ಕಡೆ ಮನಸ್ಸು ಪೆರಬಲ್ಲಿ ಏರು ಜ್ಞಾನವನ್ನು ದೆತುಂಜರು ಅಕ್ಲ ಪಿರಾಡು ಬುರ್ದು ತನ್ನ ಸಮಯವನ್ನು ವ್ಯರ್ಥ ಮಲ್ಪದ ಬಲ್ಲಿ ತಿಳುವಳಿಕೆ ಅಂತೂ ಮಸ್ತ್ ಮಸ್ತ್ ಸಹಜ ಆದುಂಡು. ನಿಗಲೇ ಪೂಜ್ಯ ದೇವಿ ದೇವತೆ ಆದುಲ್ಲರು ಇತ್ತೆ ಪೂಜಾರಿ ಆದುಲ್ಲರು ಕೂಡ ಬಾಬಾ ತೆರಿಪೇರು ಎನ್ನ ನೊರಿಯನೆ ನೆನಪು ಮಲ್ಪುನೆ. ಅಪಗ ಪಾಪ ಬೊಡ್ದು ಪೋಪುಂಡು ನಿಗಲ ಪಾಪಲು ಭಸ್ಮ ಹಾಪುಂಡು ಬೊಕ್ಕ ಹೂವೆ ಉಪಾಯ ಇಚ್ಚಿ ಇಂದೇ ಸತ್ಯ ಸತ್ಯವಾಯಿನ ಉಪಾಯ ಅದುಂಡು. ಅಂಡ ಜೋಕುಲು ಯೋಗುಡು ಪೂಜೆರು ಮಸ್ತ್ ದೇಹಾಭಿಮಾನ ಉಂಡು. ದೇಹಾಭಿಮಾನ ಕಲೆನಗನೆ ಯೋಗಡು ಪೆರೆ ಸಾಧ್ಯ ಕೂಡ ಕರ್ಮಾತೀತ ಸ್ಥಿತಿ ಹಾಕೊಂಡು ಅಂತಿಮಡು ಹೂವೆ ವಸ್ತು ನೆನಪು ಬರಬಲ್ಲಿ. ಕೆಲವು ಜೋಕುಲಿಗಂತೂ ಕೆಲವೊಂಜಿ ವಸ್ತುಡು ಇತೊಂಜಿ ಮೋಹ ಉಂಡಾದ ಬುಡುಪುನು ಐತ ಪಾತ್ರನ ಕೆನಚ್ಚಿ ಶಿವಬಾಬನು ಏಪಲ ನೆನಪು ಮಲ್ಪುಜೇರು ವಾಸ್ತವಡು ಇಂಚಿನ ಬಾಬನು ಮಸ್ತ್ ವಿಶೇಷವಾದ ನೆನಪು ಮಲ್ಪಡು. ಕೈ ಕೆಲಸ ಮಲ್ತೊಂದು ಬುದ್ಧಿ ಬಾಬನ ನೆನಪು ಮಲ್ಪಡು ಬಂದು ಪನುಡ. ಅಂಡ ಈ ರೀತಿ ನೆನಪೊಪ್ಪುನಕ್ಲು ಮಸ್ತ್ ವಿರಳ ನಡವಳಿಕೆ ಅರ್ಥ ಆಪುಂಡು. ಯಜ್ಞದ ಪ್ರತಿ ಗೌರವ ಪೂಜೆ ಈ ಯಜ್ಞನು ಮಸ್ತ್ ಸಂಭಾಳನೆ ಮಲ್ಪಡು ಸಂಭಾಳನೆ ಮಲ್ತಾರು ಪಂದಿತ್ತನ್ನ ಬಾಬನ ಖುಷಿ ಮಲ್ತಾರು ಪಂದರ್ಥ. ಪ್ರತಿಯೊಂಜಿ ಪಾತ್ರೆಡು ಎಚ್ಚರ ವಹಿಸೋಡು ಬಡವರನ ಒಂಜೊಂಜಿ ಪೈಸಲ ಸಹ ಈ ಯಜ್ಞಡು ಬುರುಂಡು. ಆಯ್ನದವರ ಅಕುಲು ಪದಮಾಪತಿ ಆಪೇರು ಮಾತೆಯರು ಏರ್ನ ಕೈತಲ್ ಎಂಚಿನಲ ಉಪ್ಪುಜೋ ಅಕುಲ್ಲ ಸಹ ಒಂಜಿ ರಡ್ಡು ರೂಪಾಯಿ ಎಂಟಾನೇನು ಪಂಡ ಎನ್ಮಾನೆಲ್ಲ ಈ ಯಜ್ಞೋಡು ಕೊರ್ಪೇರು. ಇಂದೆರ್ದು ಅಕುಲು ಪದಮಾಪತಿಯಾದ ಉಡುಪೇರು ದೇಪಂಡ ಮಸ್ತ್ ಭಾವನೆರ್ದು ಖುಷಿರ್ದು ಕನಪೇರು. ಬಾಬಾ ತಿರಿಪೇರು ಯಾನ್ ಬಡವನ ಬಂಧು ಆದುಲ್ಲೆ ನಿಕ್ಲು ಜೋಕುಲೆಗಾದೆ ಬೈದೆ ಕೆಲವರು ಎನ್ಮಾನೇನು ದೆತೊಂದು ಬರ್ಪೇರು. ಬಾಬಾ ಇಲ್ಲ ಕಟ್ಟುನೆಟ್ಟು ಈ ಒಂಜಿ ಇಟ್ಟಿಗೆನ್ನು ಪಾಡ್ಲೆ ಬಂದು ಪನ್ಪೇರು. ಕೆಲವೊಂದ್ಸರಿ ರಡ್ಡು ಪುಂಡಿ ಧಾನ್ಯಲ್ಲ ಕನಪೇರು. ಅಕಲ ಭಾವನೆದ ಕಾರಣವು ಮಸ್ತಾದ ಬಿಡ್ಪುನು. ಒಂಜೊಂಜಿ ಕನಲ ಸಹ ಕಣಜದಾತ್ ಆದ ಬಿಡ್ಪುನು. ನಿಕ್ಲು ಕುಳಿದು ಬಡವರಿಗೆ ದಾನ ಮಲ್ಕೊಡು ಬಂದತ್ತು ಬಡವರಿಗಂತೂ ಮನುಷ್ಯರು ದಾನ ಮಲ್ಪಿರು. ಪ್ರಪಂಚಡು ಇಂಚ ಮಸ್ತಿ ಜನ ಬಡವರುಲ್ಲೇರು. ಮಾತೆರ್ಲ ಬತ್ತದ ಮುಲ್ಪ ಕುಳಿದು ಬುಡಿಯರ್ಡ ತರೆ ಹಾಲಾದ ಬಿಡ್ಪೇರು, ಹಾಲು ಮಲ್ತು ಬಿಡ್ಪೇರು. ಎಂಕ್ಲು ಯಜ್ಞಡು ಸಮಪ್ರಾಯಪ್ಪ ಬಂದು ಮಸ್ತ್ ಜನ ಪನ್ಪೇರು. ಅಂಡ ಮಸ್ತ್ ಸಂಭಾಲನೆರ್ದು ದೀವನೋಡಾಪನು. ಯಜ್ಞಡು ಬತ್ತದ ಏರುಪೇರು ಮಲ್ಪುನಂಚಾಯರ ಬಲ್ಲಿ. ಈ ಯಜ್ಞಡಂತೂ ಮಸ್ತ್ ಪುಣ್ಯಾತ್ಮ ಆವಡು, ಮಸ್ತ್ ಸಂಭಾಲನೆ ಮಲ್ಪೊಡು, ಯಜ್ಞದ ಪ್ರತಿ ಗೌರವ ಉಪ್ಪುಂಡು. ವಾ ಈಶ್ವರ ಯಜ್ಞರ್ದು ಎಂಕುಲು ಎಂಕ್ಲ ಶರೀರ ನಿರ್ವಹಣೆ ಮಲ್ಪ ಐರ್ದು ಯಜ್ಞದ ಕಾಸು ನೇರಗಾಂಡಲ ಕೊರ್ಪುನ ಮಸ್ತ್ ಪಾಪ ಆದುಂಡು. ಏರು ಕವಡೆರ್ದು ವಜ್ರ ಸಮಾನ ಪಿರೋ ಈಶ್ವರಿ ಸೇವೆಡುಪ್ಪಿರೋ ಅಕ್ಲೆಗಾದಿ ಈ ಕಾಸುಂಡು. ಬಾಕಿ ಬಡವಿರತ್ತಂಡ ಏರ್ ಏರ್ ಪಂಡ ಅಕ್ಲೆ ಕೊರ್ಪುನ ಈ ದಾನ ಪುಣ್ಯ ಅಂತೂ ನಿಕ್ಲು ಜನ್ಮ ಜನ್ಮಾಂತರದ್ದು ಮಲ್ತೊಂದು ಬೈದರು. ಜತ್ತೊಂದು ಜತ್ತೊಂದು ಪಾಪಾತ್ಮರೇ ಆಹ್ರೆ ಶುರು ಆಗ್ತಾರೆ. ನಿಕ್ಲು ಜೋಕುಲು ಮಾತೆರೆಗ್ಲ ಬಾಬನ ಪರಿಚಯನ ಕೊರ್ರೆಗಾದ ಎಲ್ಲೆಲ್ಲಿಯ ಗ್ರಾಮೋಡ್ಲ ಪ್ರದರ್ಶನ ಮಲ್ತೊಂದು ಕೊಲೆ. ಒರಿ ಬಡವಿರು ಬತ್ತದು ಜ್ಞಾನಿ ಅಂಡಲ ಸಹ ಎಡ್ಡೆನೆ ದೇಟ ದಾಲ ಖರ್ಚಿಜ್ಜಿ ಲಕ್ಷ್ಮೀನಾರಾಯಣರಿ ರಾಜ್ಯನು ಪಡೆಯಿರು. ಅಕ್ಲ ಎಂಚಿನ ಖರ್ಚು ಮಲ್ತಿರು, ಎಂಚಿನ ಹೆಚ್ಚಿ ವಿಶ್ವ ರಾಜ್ಯನು ಪಡೆಯರೆ ಎಂಚಿನ ಖರ್ಚು ಮಲ್ತಿಜಿರು. ಆ ಮನುಷ್ಯರ ಕಾಂಡ ಪರಸ್ಪರ ಪಂಡ ಒರಿಯ ಕೊರಿ ಏತೊಂಜಿ ಲಡೈ ಮಲ್ಪಿರು. ಪುಡವನ ಮರ್ದುಲೆಗಾದು ಏತೊಂಜಿ ಖರ್ಚು ಮಲ್ಪಿರು. ಅಂಡ ಮುಲ್ಪ ಹೂವೆ ಖರ್ಚಿದ ಪಾತೆರೆಜ್ಜಿ ಕವಡೆಲ್ಲ ಖರ್ಚಿಜ್ಜೆಂದ ಸೆಕೆಂಡ್ ವಿಶ್ವದ ರಾಜ್ಯ ಭಾಗ್ಯನು ಪಡೆಯುಂಡೆ. ಬಾಬನ ನೆನಪು ಮಲ್ಪಲೆ ಅಪಗ ಆರ್ನ ಆಸ್ತಿ ಇತ್ತದೇ ಉಂಡು. ಏತು ಸಾಧ್ಯನೋ ಆತ್ತು ಸತ್ಯ ಹೃದಯದ ಸತ್ಯ ಸಾಹೇಬನು ರಾಜಮಂತನು. ಅಪಗ ಸತ್ಯ ಖಂಡದ ಮಾಲೀಕಾಪರು. ಮುಲ್ಪ ಸುಳ್ಳು ನಡಪುಜಿ ನೆನಪು ಮಲ್ಪಡಾಪುಂಡು. ಎಂಕುಲಂತೂ ಜೋಕ್ಲಾದೇವುಲ್ಲ ಪಂದತ್ತು ನೆನಪು ಮಲ್ಪನಿಟ್ಟು ಮಸ್ತ್ ಪರಿಶ್ರಮ ಉಂಡು. ಒವಿ ವಿಕರ್ಮ ಮಲ್ತರಡ ಮಸ್ತ್ ಗೊಂದಲೋಡು ಬತ್ತು ಬಿಡ್ಪಾರು. ಬುದ್ಧಿ ಸ್ಥಿರವಾದ ಪೂಜಿ ಬಾಬಂತು ಅನುಭವಿಯತ್ತೆ. ಮಾತೆಲ್ಲ ತೆರಪೊಂದುಪ್ಪೇರು. ಕೆಲವು ಜೋಕ್ಲು ಅಕ್ಲೇನು ಮಾತ ಬಲ ಮಾತ ತೆರಿನಕುಲು ಬಂದು ತೆರಿಯುನೇರು. ಅನ್ನ ಬಾಬಾ ತಿರಿಪೇರು ಮಸ್ತ್ ಪರಿಶ್ರಮ ಉಂಡು, ಮಾಯ ಮಸ್ತ್ ವಿಘ್ನ ಪಾಡುಂಡು. ಎಟೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜಿ ತಮ್ಮ ರುದ್ರ ಯಜ್ಞದ ಪ್ರತಿ ಮಸ್ತ್ ಮಸ್ತ್ ಗೌರವ ತೀವಡು. ಯಜ್ಞದ ವಾತಾವರಣ ಮಸ್ತ್ ಶುದ್ಧ ಶಕ್ತಿಶಾಲಿಯಾದ ಮಲ್ಪನಿಟ್ಟು ಸಹಯೋಗಿ ಅವಡಾಪನು. నేను ಪ್ರೀತಿರ್ದು ಸಮಾರಣೆ ಮಲ್ಪಡಾಪನು. ತನ್ನ ಕೈತಲೆ ಇಂಚಿನಲ್ಲ ಮುಚ್ಚಿದ್ದೀರವಲ್ಲಿ ಹೃದಯ ಸ್ವಚ್ಛವಾದಿತ್ತಂಡ ಮಾತ ಇಷ್ಟೊಲ್ಲ ಈಡೇರುನು. ಈ ಯಜ್ಞದ ಒಂಜೊಂಜಿ ಕವಡೆಲ ಸಹ ಅಮೂಲ್ಯ ಆದುಂಡು. ಆಯ್ನದವರ ಒಂಜಿ ಕವಡೆಲ್ಲ ಸಹ ವ್ಯರ್ಥವಾದ ಕರೆವರಬಲ್ಲಿ. ಯಜ್ಞದ ವೃದ್ಧಿನ ಸಹಯೋಗ ಕೊರಡಾಪನು. ವರದಾನ ಮೂಜಿ ಕಾಲನ್ನು ದುಂಬುದಿ ಒಂದು ಪ್ರತಿಯೊಂಜಿ ಕಾರ್ಯಡು ಸಫಲಾಪನಂಚಿನ ಸದಾ ವಿಜಯ ಭವ. ಲೌಕಿಕ ರೀತಿಡ್ಲ ಏರು ಬುದ್ಧಿವಂತ ಪಿರಾಕುಲು ದುಂಬು ಪಿರ ಯೋಚನೆ ಮಲ್ತದು ತಿರಿಯೊಂದು ಹೆಜ್ಜೆಂದಿಪೆರು. ಅಂಚನೆ ಮುಲ್ಪಲ ಸಹ ನಿಕುಲು ಜೋಕುಲು ಏಪ ಒವ್ವೆ ಕಾರ್ಯನು ಮಲ್ಪರಂದಿತ್ತನ ಸುರುಕು ಮೂಲ ಕಾಲನು ಪಂಡ ಮೂಜಿ ಕಾಲನ್ನು ದುಂಬುದಿ ಒಂದು ಐದು ಬೊಕ್ಕ ಕಾರ್ಯನು ಮಲ್ಪುಲೆ. ಆ ಸಮಯಡು ಕೇವಲ ವರ್ತಮಾನ ತೇರಬಲ್ಲಿ ಬೇಹದ್ದದ ತಿಳುವಳಿಕೆ ಧಾರಣೆ ಮಲ್ಪುಲೆ. ಅಂಚನೆ ಪ್ರತ್ಯಂಚಿ ಕರ್ಮನು ವಿಜಯಾಪನ ನಿಶ್ಚಯದ ಆಧಾರದ ಮಿತ್ತು ಅತ್ತನ ತ್ರಿಕಾಲದರ್ಶಿ ಸ್ಥಿತಿದ ಆಧಾರದ ಮಿತ್ತು ಮಲ್ಪುಲೆ ಅತ್ತಂಡ ಮಲ್ಪ ಪಾತೆರ್ಲೆ. ಇಂಚೊಪ್ಪುನಗ ಅಲೌಕಿಕ ಅತ್ತಂಡ ಅಸಾಧಾರಣ ಪಂದು ಪನ್ಪೇರು. ಸ್ಲೋಗನ್ ಅಲ್ಪಕಾಲದ ಎನ್ನವು ಬುರ್ದು ಒರಿ ಬಾಬನು ಆಶ್ರಯದ ಮಲ್ತೋನರಂದಿತ್ತಂಡ ಪಾರಾದ ಬಿಡ್ಪಾರು. ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಅದನ್ನ ತಲಪಾಯನು ಗಟ್ಟಿ ಮಲ್ಪಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲೆ. ಕೆಲವು ಜೋಕುಲು ತೆರಿವೆರು ಏನು ಸ್ವಯಂನು ತೆರಿಯೊಂದೆ ಏನು ಸರಿಯಾದುಲ್ಲೆ ಬೇತಕ್ಲು ತೆರಿಯೊಂದಿಜೀರು ಅತ್ತನ ಬೇತಕ್ಲು ತೆರಿಯೊಂದಿಜೀರು. ಕಡೆಕ್ ತೆರಿಯೊನೆರ್ ಅತ್ತಂಡ ದುಂಬು ತೂಕ ಎಂಚಿನ ಆಪುಂಡು ಇಂದು ಸಹ ಜ್ಞಾನ ಸ್ವರೂಪ ನೆನಪು ಸ್ವರೂಪ ಆತ್ಮಗ್ ಸ್ವಯಂನು ಮೋಸ ಮಲ್ತೊನ್ನಂಚಿನ ಜೋಕ್ಲಟಿಕೆದ ಮಧುರ ನಿದ್ರೆಯಾದುಂಡು. ವಾ ಜೋಕುಲ ನಿಶ್ಚಯದ ಫೌಂಡೇಶನ್ ಶಕ್ತಿಶಾಲಿಯಾದುಂಡು ಅಕುಲು ಏಪಲ ಮುಚ್ಚಿದಿಯರ ಸಾಧ್ಯ ಇಜ್ಜಿ ಅಕುಲು ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತ ಆದುಪ್ಪೆರ್. ಚ ಓಂ ಶಾಂತಿ.